ಸೊ ಯಾನ್ ಈ ಗಾಡಿನ ಸ್ಟಾರ್ಟ್ ಮಾಡ್ತೋಜಾವೆ ಒಂದೊಟ್ಟೊಂಜಿ ಮಲ್ಲ ಪ್ರಾಬ್ಲಮ್ ಉಂಟುದುಲೆ ಫ್ಯೂಲ್ ಓವರ್ಫ್ಲೋ ಆಪನ ಒಂಜಿ ಪ್ರಾಬ್ಲಮ್ ಇಪ್ಪುಂಡು. ಸೊ ಏಪ ಗಾಡಿ ಉಂತಾನಗಲ ಫ್ಯೂಲ್ನ ಕಟ್ಟದು ಉಂತಾವಡು ಒಂಜಿ ಸಮಸ್ಯೆ ಉಂದೆಟ್ ತುಲೆ. ಆ ಸೌಂಡ್ಗೆ ಏನ್ಲೆ ಎಂಚಿ ಸೌಂಡು ಭಯಂಕರವಾಯಿನಂಚಿನ ಡಿಮ್ಯಾಂಡ್ ಇಪ್ಪುನ ಒಂಜಿ ವೆಹಿಕಲ್ ಕಂತೆ ನಿಗ್ಲೆ ತೋಜಾರ ಅವೇ RX 135 1985 ಫಸ್ಟ್ RX 100 ನಮ್ಮ ಇಂಡಿಯಾಡ್ ನವಂಬರ್ ಫಸ್ಟ್ ಪ್ರೊಡಕ್ಷನ್ ಮಲ್ಪೇರು. ಸೊ ಐನ ನೆಕ್ಸ್ಟ್ ಮಾಡಲೇ ಇತ್ತೆ ಯಾನ್ ತೋಜ 135cc ಬುಕ್ ಒಂಜಿ ಸೆಗ್ಮೆಂಟ್ ವೆಹಿಕಲ್ ಅವೇ ಟೈಮ್ಡು ಲಾಂಚ್ ಆಂಡ್ ಅವೇ ಹೀರೋ ಹೋಂಡಾ CD100 ಏತೋ ಜನ ಆ ಗಾಡಿನ ಬಲಿಪಾಯಿನ ಫೀಲಿಪ್ಪು ಯಾನತೆ ಯಾನ್ಲ ಆ್ಯಕ್ಚುಲಿ ಅದು ಕಲ್ತಾನೆ CD100 ವೆಹಿಕಲ್ಡೇ ಯಾನ್ಲ ಬೈಕ್ ರೈಡಿಂಗ್ ಕಲ್ತಾನೆ ಏತೋ ಜನ ಅಪಗ ಪೂರ ವೆಹಿಕಲ್ನ ಕಮ್ಮಿ ರೇಟ್ಗೆ ಸೇಲ್ ಮಾಡ್ತಿದ್ದೀರಿ 10,000 12,000 ಸೇಲ್ ಆಯ್ನೆಲ್ಲ ಉಂಟು ಈ ವೆಹಿಕಲ್ 133cc 5 ಸ್ಪೀಡ್ ಏರ್ ಕೂಲ್ಡ್ ಇಂಜಿನ್ ಅಪಗ ಬರೋದಿಲ್ಲ ಲಿಕ್ವಿಡ್ ಕೋಲ್ಡ್ ಆಯಿಲ್ ಕೋಲ್ಡ್ ಪೂರ ಇಂಜಿನ್ ಬರೋದಿಜ್ಜಾಂಡು ಬುಕ್ ಅವತ್ತನೇ ಒಂದು 2 ಸ್ಟ್ರೋಕು. ಸೊ 2 ಸ್ಟ್ರೋಕ್ದ ಬಗ್ಗೆ ನಿಗ್ಲಿಗೆ ಚೂರು ಬೊಕ್ಕ ಪನ್ಪೆ ದಾದ ಪಂದ್. ಸೊ ನಮ್ಮ ಇತ್ತೆ 2 ಸ್ಟ್ರೋಕ್ಗಳ 4 ಸ್ಟ್ರೋಕ್ಗಳ ಇಪ್ಪಿನ ವ್ಯತ್ಯಾಸ ಒಂಜಿ ಮೈಲ್ಡ್ ಅದು ತಿರಿ ಕಂಪ್ಲೀಟ್ ಅದು ಎಕ್ಸ್ಪ್ಲೇನ್ ಮಾಡ್ಕೊಡೋಣ ಒಂಜಿ ವಿಡಿಯೋನೇ ಡೆಡಿಕೇಟೆಡ್ ವಿಡಿಯೋನೇ ಮಾಡ್ಕೊಡಾಪುಂಡು. ಪಿಸ್ಟನ್ ಮೂವ್ಮೆಂಟ್ ಡೇ ಫ್ಯೂಲ್ ಇಂಜೆಕ್ಷನ್ ಅಂಚನೆ ಕಂಪ್ರೆಷನ್ ಕಂಬರ್ಷನ್ ಅಂತ ಪನ್ಪೇರು ಒಂಜಿ ಕಂಬರ್ಷನ್ ಅದು ಎಕ್ಸಾಸ್ಟ್ ಆಪುಂಡು ರಡ್ಡು ಸ್ಟ್ರೋಕ್ ಡೇ ಪಂಡ ರಡ್ಡು ಸರ್ತಿ ಪಿಸ್ಟನ್ ಮೂವ್ ಆದಾನಾಗನೆ ಐಕ್ ಬೋರ್ಡ್ ಅದು ನಮ್ಮ ಪೆಟ್ರೋಲ್ಗೆ ಆಯಿಲ್ ಪಾಡಿ ಅಂತ ಪಂಡ ಅವು ಪಿಸ್ಟನ್ ಮೂವ್ಮೆಂಟ್ಗೆ ಮಸ್ತ್ ಈಸಿ ಆಪುಣದು ಪಂಟನಿಗೋಸ್ಕರ ನಮ್ಮ ನಿಜವಾತು ಆಯಿಲ್ ಪಾಡ್ನಿ ಬೇತೆ ವಾರಿ ಜನಗ್ಲತ್ತು. ಸೊ ನಿಕ್ಲಿತ ಪನ್ವಾರು ಶೇ ಅಪಗ ಸ್ಟಾಪ್ ಆಂಡ್ ಮಾರೆ ಬುಕ್ಕ ದಾಯಿ ಈ ಗಾಡಿಗೆ ಈತೊಂಜಿ ಮರ್ಲು ಈತೊಂಜಿ ಕ್ರೇಜ್ ಈತೊಂಜಿ ಡಿಮ್ಯಾಂಡ್ ದಾಯಿಂದ ನಿಕ್ಲಿಗೆ ಏತೋ ಜನಕ್ಕೆ ತರೆಟ್ಟು ಬರೋದಿಪ್ಪು. ಮೇಯ್ನ್ ರೀಸನ್ ದಾಯಿಂದ ಪಂಡ ಈ ಗಾಡಿನ ಎಂಚ ಬೋರ್ಡ್ ಅಂಚ ಕಸ್ಟಮೈಸ್ ಮಾಡ್ತೊಳ್ಳಿ ದಾದಾಲದೆಟ್ಟೊಂಜಿ ಎಲೆಕ್ಟ್ರಾನಿಕ್ಸ್ ವಿಷಯ ಉಂಡ ತುಲೆ ಭಯಂಕರ ನೀಟ್ ಆಯ್ನಂಚಿನ ಒಂಜಿ ಗಾಡಿ ಇವತ್ತಂತಲೇ 4th ಗೇರ್ ಈ ಚಡವನು ಬರ್ತಾ ಉಂಟು ಈ ಗಾಡಿ ಏತು ಮಲ್ಲ ಚಡವನು ಇದೇ ಈ ಗಾಡಿದ ಒಂಜಿ ಮಲ್ಲ ಸ್ಪೆಷಾಲಿಟಿ ಈ ಗಾಡಿದ ಒಂದು. ಹಲೋ ಫ್ರೆಂಡ್ಸ್, ಸ್ವಾಗತ ಕುಡೊಂಜಿ ಹೊಸ ವ್ಲಾಗ್ ಹೊಸ ವೆಹಿಕಲ್ ರಿವ್ಯೂ ವಿಡಿಯೋಗು ಸ್ಟಾರ್ಟ್ ಮಾಡ್ತಾರದೊಂಬು ನಿಕ್ಲಿಗೆ ಮಾತಾ ಥ್ಯಾಂಕ್ಸ್ ಪನ್ನೋಡು ಒಂದು ಏನು ದಯಂದು ಪಂಡ ಯಾನ್ ಒಂಜಿ ವರ್ಷ ಆಲ್ಮೋಸ್ಟ್ ಫೇಸ್ಬುಕ್ ಪೇಜ್ ಓಪನ್ ಮಾಡ್ತು ಬಟ್ ಎಂಕ್ ಒವೇ ರೀತಿದ ಒಂಜಿ ಪ್ರೋಗ್ರೆಸ್ ಬೈದಿಜ್ಜಾಂಡ್ ಬಟ್ ಯಾನ್ ಏಪ ವೆಹಿಕಲ್ ರಿವ್ಯೂದ ವೀಡಿಯೋಸ್ ಪಾಠ ಸ್ಟಾರ್ಟ್ ಮಾಡ್ತೇನೋ ನೂದು ಚಿಲ್ಲರೆ ಇತ್ತನ ಎನ್ನ ಫಾಲೋವರ್ಸ್ ಆಲ್ಮೋಸ್ಟ್ 1000 ಮುಟ್ಟ ಬೈದೇರಿ ಖಾಲಿ ಮೂಜಿನಾಲ ಇನ್ನು ವೀಡಿಯೋಡು. ಸೊ ಇಂಚನೆ ಸಪೋರ್ಟ್ ಮಾಡ್ತೊಂದು ಇಪ್ಲೆ ಏರು ಮಾತ್ರ ವೀಡಿಯೋ ತೊಗೊಂದಿಲ್ಲ ಫಾಲೋ ಮಾಡ್ತೊಂಡ್ಲೆ ಅಂಚನೆ ಯೂಟ್ಯೂಬ್ ಮಲ್ಲ ಸಕ್ಸಸ್ ಬರೋಂದಿಜ್ಜಿ ಯೂಟ್ಯೂಬ್ ಮೀನಿ ತೊಗೊಂದಿತ್ತನ ಆಯ್ನಾತ ಸಬ್ಸ್ಕ್ರೈಬ್ ಮಾಡ್ದೊಂದು ತೂಲೆ ವೀಡಿಯೋನು ಅಂಚನೆ ಆಯ್ನಾತ ಶೇರ್ ಮಲ್ಪೇನಿಗ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ದಾಖಲೆ ನೋಟು ದಯಪಂಡ ಕೆಲವುದಕ್ಕೆ ಸೆಕೆಂಡ್ ಹ್ಯಾಂಡ್ ವೆಹಿಕಲ್ ತುವೇರ ಆದಿಪ್ಪು ತೆತೊಂಡ್ರ ಆದಿಪ್ಪು ಕೆಲವುದಕ್ಕೆ ಹೊಸ ಗಾಡಿ ಬೈ ಮಲ್ಪನ ಆದಿಪ್ಪು ನಿಗ್ಲೆಗೆ ಒಂಜಿ ಸೂಟ್ ಆಪನ ಅಂಚಿನ ವೆಹಿಕಲ್ ಎನ್ನ ರಿವ್ಯೂ ಇಡ್ತೀನಂದು ಪಂಡ ಅವು ನಿಗ್ಲೆಗೆ ಹೆಲ್ಪ್ಫುಲ್ ಆದಿಪ್ಪುಂಡು. ಸೊ ಅಂಚನೆ ಇನಿ ಯಾನ್ 4 ವೀಲರ್ ವೆಹಿಕಲ್ ರಿವ್ಯೂ ಮಾಡ್ತೊಂದಿಜ್ಜಿ ಇನಿ ಯಾನೊಂಜಿ ಸ್ಪೆಷಲ್ ಅದು 2 ವೀಲರ್ ವೆಹಿಕಲ್ನ ರಿವ್ಯೂ ಮಲ್ಪಕ ಅಂದು ಒಂಜಿ 2 ವೀಲರ್ದ ಸೆಗ್ಮೆಂಟ್ ಡೇ ಒಂಜಿ ಡಿಫ್ರೆಂಟ್ ಆಯ್ನ ವೆಹಿಕಲ್ ಇತ್ತೆ ಪ್ರೊಡಕ್ಷನ್ ಇಜ್ಜಿ ಆಂಡಲ ಮೋಸ್ಟ್ ಡಿಮಾಂಡೆಡ್ ಇತ್ತೆಲ್ಲ ಸಾಧಾರಣ 1-2 ಲಕ್ಷ ಮುಟ್ಟ ವ್ಯಾಲ್ಯೂ ಇಪ್ಪುನಂಚಿನ ಭಯಂಕರವಾಯಿನಂಚಿನ ಡಿಮ್ಯಾಂಡ್ ಇಪ್ಪುನೊಂಜಿ ವೆಹಿಕಲ್ ಕಂತೆ ನಿಗ್ಲೆ ತೋಜಾರ ಅವೇ RX 135 ಅವಲ 5 ಸ್ಪೀಡ್ ಇನಿ RX 135 5 ಸ್ಪೀಡ್ದ ಬಗ್ಗೆ ಪಾತಿರ್ಗ ಖಾಲಿ RX 135ದ ಬಗ್ಗೆ ಮಾತ್ರ ಟೋಟಲ್ ಅದು RXದ ಹಿಸ್ಟ್ರಿನೇ ಒಂಜಿ ಚೂರು ಪಾತಿರೊಂದು ಪೋಯಿ ನಿಕ್ಲೆಗೆ ಅರ್ಥ ಆಗ್ಲಿಕ್ಕ ಜಾಸ್ತಿ ಟೆಕ್ನಿಕಲ್ ಅದು ಇಜ್ಜಂದೆ ಮ್ಯಾಕ್ಸಿಮಮ್ ಅದು ಲೋಕಲೈಸ್ ಮಾಡ್ತು ಪಾತಿರ್ಗ ಬಲೆ ವೀಡಿಯೋನು ಶುರು ಮಾಡ್ಪಗ. ಗಾಡಿದ ಬಗ್ಗೆ ತೆರಿಯರದುಂಬು ನಮ್ಮ ಫಸ್ಟ್ ಒಂಜಿ ಹಿಸ್ಟ್ರಿ ತೆರೆಯೊಂದೇ ಆ ಗಾಡಿದ ಬಗ್ಗೆ ಪಂಡೊಂದು ಮಂಡದ ಅದರ ಅರ್ಥ ಆಪುಜಿ. ಸೊ 1983 ಫಸ್ಟ್ ನಮ್ಮ ದೇಶಡು ಫಸ್ಟ್ ಒಂಜಿ 2 ವೀಲರ್ ಒಂಜಿ ಪಂಡ ಮಾತಾ ರಾಯಲ್ ಎನ್ಫೀಲ್ಡ್ ಇಂಚಿನ ಹೆವಿ ಬೈಕ್ ಇತ್ತಿನ ಟೈಮ್ ಉಡು SD ರಾಯಲ್ ಎನ್ಫೀಲ್ಡ್ ಜಾವಾ ಅಂದು ಪೂರ ಬರೋದಿತ್ತು ನನಗೆ ತೂದುಪರ್ ಕೆಲವು ವೆಹಿಕಲ್ಸ್ ತೂದಿಜ್ಜನ ಆ ವೆಹಿಕಲ್ದ ಫೋಟೋಸ್ ಯಾನ್ ಕೆಲವು ಪಾಡುವೆ ಆ ವೆಹಿಕಲ್ಲೇ ಬರೋದಿತ್ತು ನಂಚಿನ ಟೈಮ್ ಉಡು ಚೂರು ಲೈಟ್ ವೆಯ್ಟ್ ಚೂರು ಮೈಲೇಜ್ ಚೂರು ಕಂಫರ್ಟೇಬಲ್ ಚೂರು ಅಫೋರ್ಡೇಬಲ್ ಆದ ತಿಕ್ಕುನಂಚಿನ ಒಂಜಿ ವೆಹಿಕಲ್ ರೆಡಿ ಮಾಡ್ಕೊಂಡು ಪಣದು ಇಂಡು ಸುಜುಕಿಂದು ಪಣದು. ಸೊ ಆ ಕಂಪೆನಿ ಬಗ್ಗೆ ನಿಮಗೆ ಕೇಂದಿಪ್ಪರು. ಸೊ TVS ಸುಜುಕಿಂದು ಬೊಕ್ಕಾಂಡ್ ಸೊ ಆ ಕಂಪೆನಿ ಸ್ಟಾರ್ಟಿಂಗ್ AX 100 ಪಂಪನ ಒಂಜಿ 2 ವೀಲರ್ ಅವಲ 2 ಸ್ಟ್ರೋಕ್ ಇಂಜಿನ್ನೇ ಫಸ್ಟ್ ಪ್ರೊಡಕ್ಷನ್ ಮಾಡ್ತೀರಿ. ಯಾನ್ ಆ ಗಾಡಿದ ಬಗ್ಗೆ ಜಾಸ್ತಿ ಪಾತಿರುಜಿ ದಯಪಂಡ ಯಾನ್ ಈ 2 ವೀಲರ್
ಎಂಚ ಸ್ಟಾರ್ಟ್ ಆಂಡ್ ಎಂಚ ನಮ್ಮ ದೇಶದ ಜಾಸ್ತಿ ಪಾಪ್ಯುಲರ್ ಆಂಡ್ ಐನ ಬಗ್ಗೆ ಪಂಡ್ರೆ ಬಡೋದು ಆ ಗಾಡಿದ ಸ್ಟಾರ್ಟಿಂಗ್ದ ಬಗ್ಗೆ ಪನೊಂದಿಲ್ಲ ನಾತಿ. ಸೊ 83 ಡೇ ಅಕ್ಲು ಫಸ್ಟ್ ಪ್ರೊಡಕ್ಷನ್ ಮಾಡ್ತೀರಿ. ಸೊ ಐಡ್ದು ಬೊಕ್ಕ 1985 ಫಸ್ಟ್ RX 100 ನಮ್ಮ ಇಂಡಿಯಾಡ್ ನವಂಬರ್ ಫಸ್ಟ್ ಪ್ರೊಡಕ್ಷನ್ ಮಲ್ಪೇರಿ. ಸೊ ಐನ ನೆಕ್ಸ್ಟ್ ಮಾಡಲೇ ಇತ್ತೆ ಯಾನ್ ತೋಜ 135cc. ಸೊ ಅವಾಗ ಸ್ಟಾರ್ಟಿಂಗ್ 11 PS ಹಾರ್ಸ್ ಪವರ್ ಕೊರ್ದು ಅಂಚನೆ 10.39 Nm ಟಾರ್ಕ್ನು ಪಾರ್ದು ಒಂಜಿ RX 100 ಬೈಕ್ನು ಪ್ರೊಡಕ್ಷನ್ ಸ್ಟಾರ್ಟ್ ಮಾಡ್ತೀರ. ಅಪ್ಪಾಗ ಐಕು ಊಲ ಕಾಂಪಿಟೇಷನ್ ಬೈಕ್ಲೆ ಇಜ್ಜಾನ ಅದಕ್ಕೆ 100% ಅಪ್ಪಾಗ ಕಾಂಪಿಟೇಷನ್ AX 100ಲ ಒಂಜಿ ಕಾಂಪಿಟೇಟರ್ ಅದೇ ಇತ್ತು ದಯ ಬಂಡ ಆಲ್ಮೋಸ್ಟ್ 1998 ಮುಟ ಸುಜುಕಿ ಶೋಗನ್ ಸುಜುಕಿ ಸಾಮುರಾಯಿ ಈ ಗಾಡಿಲು ಪೂರ ಕೇಂದಿಪ್ಪನಿಗ್ಲ ಅವಲ 2 ಸ್ಟ್ರೋಕ್ ಇಂಜಿನ್ ಒಟ್ಟಿಗೆ ಬತ್ತೀನಿ ಒಂದೆರಡು ಚೂರು ಪವರ್ ಪೂರ ಕಮ್ಮಿ ಮಾಡ್ತದೆ ಬರೋದಿತ್ತನಪ್ಪ ಕಮ್ಮಿಡ್ ಒಂದೆರಡು ಪೂರ ಕಮ್ಮಿ ಪವರ್ದ ವೆಹಿಕಲ್ಸ್ ಅವು ಪೂರ ಬುಕ್ಕ ತುಯ್ಯರ್ಲ ಸ್ಟೈಲಿಶ್ ಅದು ಆ ವೆಹಿಕಲ್ ಇತ್ತು ಬಂಡ RX 100 ಮಸ್ತ್ ಲೈಟ್ ವೆಯ್ಟ್ ಒಂಜಿ ಥರ ಭಯಂಕರ ಒಂಜಿ ರೈಡಿಂಗ್ ಕಂಫರ್ಟ್ ಕೊರ್ಪುನಂಚಿನ ವೆಹಿಕಲ್ ಆದಿತ್ತು. ಬುಕ್ ಒಂಜಿ ಸೆಗ್ಮೆಂಟ್ ವೆಹಿಕಲ್ ಅವೇ ಟೈಮ್ಡು ಲಾಂಚ್ ಆಂಡ್ ಅವೇ ಹೀರೋ ಹೋಂಡಾ CD100 ಏತೋ ಜನ ಆ ಗಾಡಿನ ಬಲಿಪಾಯಿನ ಫೀಲಿಪ್ಪು ಯಾನ್ಲ ಆ್ಯಕ್ಚುಲ್ ಅದು ಕಲ್ತಾನೆ CD100 ವೆಹಿಕಲ್ಡೇ ಯಾನ್ಲ ಬೈಕ್ ರೈಡಿಂಗ್ ಕಲ್ತಾನೆ ಆ್ಯಕ್ಚುಲ್ ಅದು ಅವಲ ಆತೆ ಭಯಂಕರ ಆ ಗಾಡಿ ಲಾಂಚ್ ಮಲ್ಪನಾಗನೆ ಆ್ಯಕ್ಚುಲ್ ಅದು 4 ಸ್ಟ್ರೋಕ್ ಇಂಜಿನ್ ಒಟ್ಟಿಗೆ ಬತ್ತುಂಡು ಆ ಗಾಡಿ ಪ್ರೊಡಕ್ಷನ್ ಆನಾಗನೆ ಆಂಡಲ ಈ ಗಾಡಿದ ಸಕ್ಸಸ್ಗಿದಲ್ಲ ಮಲ್ಲ ಪ್ರಾಬ್ಲಮ್ ಆಯ್ತು ಏನು ಪಂಡ ಆ ವೆಹಿಕಲ್ ಭಯಂಕರ ಹೆವಿ ವೆಹಿಕಲ್ ಪಂಡ ಮಸ್ತ್ ವೆಯ್ಟ್ ಇತ್ತು ಈ ಗಾಡಿ ಕಂಪೇರ್ ಮಾಡ್ತಾನೆ ಭಯಂಕರ ಮೈಲೇಜ್ ಇತ್ತು ಆಂಡಲ ಈ ಗಾಡಿದ ಸಕ್ಸಸ್ಗೆ ದಾಯಿ ಅಪಗ ಮಲ್ಲ ಪ್ರಾಬ್ಲಮ್ ಆಯ್ಜಿಂದು ಪಂಡ 2 ಟೈಪ್ದ ಬೈಯರ್ಸ್ ಇತ್ತೀರ ಅಪಗ ಒಂಜಿ ಟೈಪ್ದಾದ ಪಂಡ ಮೈಲೇಜ್ ಕಂಫರ್ಟ್ ಸೌಂಡ್ ಚೂರು ಕಮ್ಮಿ ಪೋಡು ಇಂಚಿನ ಪೂರ ವೆಹಿಕಲ್ನ ದೇತನ ಕ್ಯಾಟಗರಿ ಅಂಡ ಇತ್ತೆದ ಲೆಕ್ಕನೆ ವೆಹಿಕಲ್ ಕ್ರೇಜ್ ಇಪ್ಪನಗಲ್ಲ ಅಪಗಲ ಐತೇರಿ. ಸೊ ಈ ವೆಹಿಕಲ್ದ ಕ್ರೇಜ್ ಇತ್ತೆ ಮಾತ್ರತ್ತು ದುಂಬುಲ ಅಂಚನೆ ಇತ್ತನದು ಪನ್ಪೇರಿ ಏತೋ ಜನಕ್ಕೆ ಈ ವೆಹಿಕಲ್ ಒಂದು RX 100 ಏನಾಡ ಬೋರ್ಡ್ ಆಸೆ ಇತ್ತಲೇ ಪುಂಡು ಎಂಕ್ಲಿಗೆ ಇತ್ತೆ ದೆತೊಂಡ ದಾಯ ಆಪುಜಿ ಪಂಡ ಇನ್ನು ಅಫೋರ್ಡ್ ಮಾಡ್ಪೇರೆ ಸಾಧ್ಯ ಇಜ್ಜಿ ಆತು ಮಲ್ಲ ಡಿಮ್ಯಾಂಡ್ ಉಂಡು ಆ ವೆಹಿಕಲ್ಗೆ. ಸೊ ಅಪ್ಪಂಡ ಈ ಗಾಡಿ ಏಪಲ ಫೈಲವರೇ ಆಯ್ಜ ಬ್ರೋ ಒಂದು ನಿಗ್ಲಿಕ್ಕೆ ಏನು ಮಾರು. ಸೊ ಈ ಗಾಡಿಗೆ ಡಿಮ್ಯಾಂಡೇ ಕಮ್ಮಿ ಆಯ್ಜ ಅಂದ್ಕೇಂಡ ಅಂಚದಾಲೆಜ್ಜಿ ಖಂಡಿತ 1996 ಗಾನಾಗ ಈ ವೆಹಿಕಲ್ದ ಡಿಮ್ಯಾಂಡ್ ಅಂತೆ ಕಮ್ಮಿ ಅಂಡ್ ಎಂಚ ಅಂದ್ ಬಂಡ 1994 ಹೀರೋ ಹೋಂಡದಕ್ಲು ಒಂಜಿ ಚೂರು ಮಾಡಿಫಿಕೇಶನ್ ಮಾಡ್ತು ಚೂರು ಸ್ಟೈಲಿಶ್ ಆಯ್ನ ಅಂಚಿನ ಒಂಜಿ ಬೈಕ್ನ ಲಾಂಚ್ ಮಾಡ್ತೀರ ಅವಿ ಹೀರೋ ಹೋಂಡಾ ಸ್ಪ್ಲೆಂಡರ್ ಇನಿ ಮುಟಲ ಭಯಂಕರ ಸಕ್ಸಸ್ಫುಲ್ ಆದು ಇನಿಕ್ಲ ಅವೇ ಒಂಜಿ ಫೇಮನ್ನು ಪತ್ತೊಂದು ನಮ್ಮ ಇಂಡಿಯನ್ ರೋಡು ಬಲಿತೊಂದು ಆ ಗಾಡಿ. ಸೊ ಆ ಗಾಡಿ ಲಾಂಚ್ ಆಂಡ್ ಆ ಗಾಡಿ ಲಾಂಚ್ ಆಪನ ಟೈಮ್ಡು ಮಸ್ತ್ ಹೈಪ್ನ ಕ್ರಿಯೇಟ್ ಮಾಡ್ತದೆ ಈ RX ಸೀರೀಸ್ದ ಪ್ರತಿ ಒಂಜಿ ವೆಹಿಕಲ್ದಲ್ಲ ವ್ಯಾಲ್ಯೂನ ಕಮ್ಮಿ ಮಾಡ್ತದೆ. ಏತೋ ಜನ ಅಪ್ಪಗ ಪೂರ ವೆಹಿಕಲ್ನ ಕಮ್ಮಿ ರೇಟ್ಗೆ ಸೇಲ್ ಮಾಡ್ತಿದ್ದೀರಿ 10,000 12,000 ಸೇಲ್ ಆಯ್ನೆಲ್ಲ ಉಂಡು ಈ ವೆಹಿಕಲ್ ಪೂರ ಅಂಡ ಈ RX 135 ಬರೋದಿಜ್ಜಿ ಅಪ್ಪಗ 135 ಬರೋದು ಇಜ್ಜಾಂಡ್. ಸೊ ಮಸ್ತ್ ಡಿಮ್ಯಾಂಡ್ ಕಮ್ಮಿ ಅಂಡ್ RX ಸೀರೀಸ್ದ ವೆಹಿಕಲ್ಗೆ ಆ ಟೈಮ್ ಸ್ಪ್ಲೆಂಡರ್ದ ಹೈಪ್ನು ಕಮ್ಮಿ ಮಲ್ಪೊಡು ಪಣದೆ ಒಂಜಿ ಸ್ಪೆಷಲ್ ಅದು ಪೂರ ರಿಸರ್ಚ್ ಮಾಡ್ತದೆ ಒಂಜಿ ಚೂರು ಮಾಡಿಫಿಕೇಶನ್ಲ ಚೂರು ಮಾಡ್ತದೆ ಬಾಡಿ ಪೂರ ದಾಲ ಇಜ್ಜಿ ಚೂರು ಇಂಜಿನ್ ಪೂರ ಮಾಡಿಫಿಕೇಶನ್ ಮಾಡ್ತದೆ ಹಾರ್ಸ್ ಪವರ್ನ ಜಾಸ್ತಿ ಮಾಡ್ತದೆ ಅಂಚನೆ ಪವರ್ನ ಜಾಸ್ತಿ ಮಾಡ್ತದೆ ಲಾಂಚ್ ಮಾಡ್ತಾನೆ ಅಂಚಿನ ವೆಹಿಕಲೇ RX 135. ಸೊ 135 ರೆಡ್ ಟೈಪ್ದ 135 ಬರ್ಬೋದು ಪವರ್ಡ್ ಪೂರ ವಾ ವ್ಯತ್ಯಾಸಲೆಜ್ಜಿ ಗೇರ್ ಬಾಕ್ಸ್ ಒಂಜಿ ವ್ಯತ್ಯಾಸ ಮಲ್ತು ಕೊರ್ಪೇರು. ಸೊ ಒಂಜಿ 4 ಸ್ಪೀಡ್ ಒಂಜಿ 5 ಸ್ಪೀಡ್ ಇನಿ ನಮ್ಮೊಟ್ಟಿಗೆ ಪುನಃ ಗಾಡಿ ಬರ್ತದೆ RX 135 5 ಸ್ಪೀಡ್ ಮೋಸ್ಟ್ ಡಿಮ್ಯಾಂಡೆಡ್ ವೆಹಿಕಲ್ ಇಂದುಲ ಒಂಜಿ ನಾನೊಂಜಿ ವೆಹಿಕಲ್ ಬರ್ಕೊಂಡು RX Z ಅಂತ ಮಾಡೋದು ಐನಲ ಒಂಜಿ ಫೋಟೋ ಏನ್ ಪಾಡ್ಪೈ ಈ ರೆಡ್ ವೆಹಿಕಲ್ಗೆ ಇತ್ತೆಲ ದುಂಬಿತ್ತನ ವಾ ವ್ಯಾಲ್ಯೂ ಉಂಡು ಸೇಮ್ ವ್ಯಾಲ್ಯೂ ಉಂಡು ಮೂಜಿ ವೆಹಿಕಲ್ಗೆ ಮಾತ್ರ ಮ್ಯಾಕ್ಸಿಮಮ್ ಆ ವ್ಯಾಲ್ಯೂ ಇಪ್ಪನ ಇತ್ತೆಲ RX ಸೀರೀಸ್ ದೆಟೆ. ಸೊ ಆ ಮೂಜಿ ವೆಹಿಕಲ್ ಒಂದು ಬಂಡ ಒಂಜಿ RX 100 RX 135 RX 135 Z. ಸೊ ಈ ಮೂಜಿ ವೆಹಿಕಲ್ಗೆ ಇತ್ತೆಲ್ಲ ಮಸ್ತ್ ಡಿಮ್ಯಾಂಡ್ ಉಂಡು. ಸೊ ನಮ್ಮ ಇತ್ತೆ ಈ ಗಾಡಿದ ಇಂಜಿನ್ ಬಗ್ಗೆ ತೂವೊಂದು ಪೋಯಿ 133cc 5 ಸ್ಪೀಡ್ ಏರ್ ಕೂಲ್ಡ್ ಇಂಜಿನ್ ಅಪಗ ಬರೋದಿಲ್ಲ ಲಿಕ್ವಿಡ್ ಕೋಲ್ಡ್ ಆಯಿಲ್ ಕೋಲ್ಡ್ ಪೂರ ಇಂಜಿನ್ ಬರೋದಿಜ್ಜಾಂಡ್ ಬುಕ್ ಅವತ್ತನೇ ಒಂದು 2 ಸ್ಟ್ರೋಕು. ಸೊ 2 ಸ್ಟ್ರೋಕ್ದ ಬಗ್ಗೆ ನಿಗ್ಲಿಗೆ ಚೂರು ಬೊಕ್ಕ ಪನ್ಪೆ ದಾದ ಪಂದ್. ಸೊ ಒಂದು ಕಂಪ್ಲೀಟ್ ಈ ಗಾಡಿದ ಬಿಲ್ಡ್ ತೊಗೊಂಡೋಣತೆ ಅಪಗ ಪೂರ ಕಂಪ್ಲೀಟ್ ಮೆಟಲ್ ಬಿಲ್ಡ್ ಒಂದು ಪಂಡ ದೆಟ್ಟು ದಾದಲ್ಲ ಫೈಬರ್ ಪೀಸ್ ಪೂರ ದಾಲ ಒಂದು ಹೆಡ್ಲೈಟ್ ದಲ್ಪ ಒಂದು ಚೂರು ದೆನ ಸ್ಪೀಡೋಮೀಟ್ರ್ ತೋಜಾವೆ ಬೆಲೆ ದೆಟ್ಟು ಸ್ಟಾಕ್ ಕಂಡೀಷನ್ ಉಂಡು ಸ್ಪೀಡೋಮೀಟ್ರ್ ಕೀನು ಮಾತ್ರ ಸೆಟ್ ಚೇಂಜ್ ಮಲ್ಪದೆ ಒಂಜಿ ಬುಕ್ ಹ್ಯಾಂಡಲ್ ಆತ ಸ್ಟಾಕ್ ಕಂಡೀಷನ್ ಹ್ಯಾಂಡಲ್ ಸ್ಟಾಕ್ ಮಿರರ್ ಟ್ಯಾಂಕ್ ಆದುಪ್ಪು
ಸಸ್ಪೆನ್ಷನ್ ಒಂಜಿ ಮಾಡಿಫೈ ಮಾಡ್ತದೆ. ಸೊ ಸಸ್ಪೆನ್ಷನ್ ಇಂಚ ಬರ್ಪುಜಿ ಎದುರ್ದ ಅವೇ ಒರಿಜಿನಲ್ ಶಾಕ್ ಅಬ್ಸರ್ವ್ ಉಂಟು ತುಲೆ. ಈ ಮಡ್ಗಾಡ್ಲ ಚೇಂಜ್ ಮಾಡ್ತದೆ. ಎದುರುಡು ಒರಿಜಿನಲ್ ಸೆಕ್ಷನ್ 18 ಇಂಚ್ ಟೈರೇ ಉಂಟು. ಬ್ಯಾಕ್ ಸೈಡ್ ಮಾತ್ರ ಚೂರು ಮಾಡಿಫೈ ಮಾಡ್ತು 16 ಇಂಚ್ ಸೆಕ್ಷನ್ ಟೈರ್ಸ್ ಪಾಡ್ದೆ. ಅವು ಎಸ್ ಡಿ ವೀಲ್ ಎಂದು ಮಾಡ್ಪೇರು ಮುಲ್ಪಂದತ್ತು ಈ ಹೆಚ್ಚಾದ RX100 RX135 ಪೂರ ಮಾಡಿಫೈ ಮಾಡ್ಬಿನಾಗ ಈ 16 ಇಂಚ್ ಪಾಡ್ದು ಎಸ್ ಡಿ ವೀಲ್ ಪಾಡ್ದು ಐಕೊಂಜಿ ಎಲ್ಲ ಟೈರ್ ಪಾಂಡು ಒಂಜಿ ಲುಕ್ ಚೇಂಜ್ ಆಪುಂಡು. ಸೊ ಇಂಚ ಓವರ್ ಆಲ್ ಲುಕ್ ಉಂಟುಲೆ ಗಾಡಿದ. ఒక 135 4 ಸ್ಪೀಡ್ಗಳ 5 ಸ್ಪೀಡ್ಗಳ ದಾದ ಮೇಜರ್ ಡಿಫ್ರೆನ್ಸ್ ಅಂತ ಬಂಡ ಮೇಯ್ನ್ ಸೈಲೆನ್ಸರ್ಡ್ ಒಂದೆಟ್ಟು ಕ್ಯಾಟ್ ಸೈಲೆನ್ಸರ್ ಬರ್ಪಡ್ತಲೆ. ಒಂದೇನ ಸೌಂಡೇ ಒಂಥರ ಭಾರಿ ಶೋಕು అయిన ಸೌಂಡ್ ನಿಗ್ಲೆ ಬೊಕ್ಕ ಕೇನ್ ಪವೆ ನೆಂಚೆ ಉಂಡೊಂದು. ಸೊ ನಮೈತೆ 2 ಸ್ಟ್ರೋಕ್ಗಳ 4 ಸ್ಟ್ರೋಕ್ಗಳ ಇಪ್ಪನ ವ್ಯತ್ಯಾಸ ಒಂಜಿ ಮೈಲ್ಡ್ ಅದು ತೆರಿಯೋಣ ಕಂಪ್ಲೀಟ್ ಅದು ಎಕ್ಸ್ಪ್ಲೇನ್ ಮಾಡ್ಕೊಡೋಣ ಒಂಜಿ ವೀಡಿಯೋನೇ ಡೆಡಿಕೇಟೆಡ್ ವೀಡಿಯೋನೇ ಮಲ್ಪಡಾಪುಂಡು. ಸೊ ಒಂಜಿ ಬೇಸಿಕ್ ಅದು ತೆರಿಯೋಂಡ ಯಾವೊಂದು ಪನ್ಪೆಗೋಸ್ಕರ ಒಂಜಿ ಬೇಸಿಕ್ 2 ಸ್ಟ್ರೋಕ್ಗಳ 4 ಸ್ಟ್ರೋಕ್ಗಳ ಇಪ್ಪನ ವ್ಯತ್ಯಾಸ ಏನು ಪನ್ಪೆ ಐಟೇ ಒಂಜಿ ಆ ಪುದರ್ಡೆ ಉಂಡು ಸ್ಟ್ರೋಕ್ ಪಂಡ ಪಿಸ್ಟನ್ದ ರಡ್ ಮೂವ್ಮೆಂಟ್ ಯಾನು ಸಿಂಪಲ್ ಅದು ಎಲೆಬ್ರೇಟ್ ಮಾಡ್ತಂದು ಪನ್ನೋದಿಲ್ಲ. ಆ್ಯಕ್ಚುಲ್ ಅದು ಅಂಚ ಪನಿಯರತ್ತು ಬಟ್ ಅರ್ಥ ಅವ್ರದ್ದು ಪನ್ಪೆಗೋಸ್ಕರ ಈಸಿ ಮಾಡ್ತು ಪನ್ನೋದಿಲ್ಲ. ರಡ್ ಪಿಸ್ಟನ್ ಮೂವ್ಮೆಂಟ್ ಡೇ ಫ್ಯೂಲ್ ಇಂಜೆಕ್ಷನ್ ಅಂಚನೆ ಕಂಪ್ರೆಷನ್ ಕಂಬರ್ಷನ್ ಅಂತ ಪನ್ಪೇರೊಂಜಿ ಕಂಬರ್ಷನ್ ಅದು ಎಕ್ಸಾಸ್ಟ್ ಆಪುಂಡು. ರಡ್ ಸ್ಟ್ರೋಕ್ ಡೇ ಪಂಡ ರಡ್ ಸರ್ತಿ ಪಿಸ್ಟನ್ ಮೂವ್ ಆದಾನಾಗನೆ ಒಂಜಿ ಕಂಪ್ಲೀಟ್ ಆದ ಇಂಜಿನ್ ಫಂಕ್ಷನ್ ನಡಪುಂಡು. ಸೊ ಒಲ್ಪಡ್ದು ಪಂಡ ಫ್ಯೂಲು ಇಂಜೆಕ್ಟ್ ಆದ ಇಂಜಿನ್ಗೆ ಅಂಚನೆ ಅವು ಏರ್ದೊಟ್ಟು ಮಿಕ್ಸ್ ಆದು ಕಂಪ್ರೆಸ್ ಆದು ಕಂಬರ್ಷನ್ ಆದು ಎಕ್ಸಾಸ್ಟ್ ಆದು ಹೋಗ್ಕೊಂಡು ಅವು 2 ಸ್ಟ್ರೋಕ್ ಬುಕ್ಕ 4 ಸ್ಟ್ರೋಕ್ ಪಂಡದಾದ ಅಂದ್ ಪಂಡು ಸೇಮ್ ಪ್ರೊಸೀಜರ್ 4 ಸ್ಟ್ರೋಕ್ ಪಂಡ 4 ಸರ್ತಿ ಪಿಸ್ಟನ್ ಮೂವ್ಮೆಂಟ್ ಆನಾಗ ಆಪುಂಡು. ಅಂಚಿನ ಒಂಜಿ ಸರ್ತಿ ಫ್ಯೂಲ್ ಇಂಜೆಕ್ಟ್ ಆಪುಂಡು ನೆಕ್ಸ್ಟ್ ದಟ್ ಕಂಪ್ರೆಸ್ ಆಪುಂಡು ಐನ ನೆಕ್ಸ್ಟ್ ಪ್ರೊಸೀಜರ್ಡ್ ಕಂಬರ್ಷನ್ ಆಪುಂಡು ಐದು ನೆಕ್ಸ್ಟ್ ಪ್ರೊಸೀಜರ್ಡ್ ಎಕ್ಸಾಸ್ಟ್ ಆಪುಂಡು. ಐಕ್ ತೂಲೆ ಐಟೆ ಇಂಟೇಕ್ ವಾಲ್ವ್ಲ ಎಕ್ಸಾಸ್ಟ್ ವಾಲ್ವ್ಲ ರಡ್ಡು ವಾಲ್ವ್ಲು ಕೊರ್ದಿಪ್ಪೇರು 2 ಸ್ಟ್ರೋಕ್ ಇಂಜಿನ್ ಲೇಟ್ ಐಕ್ ಬರೋದು ಒವ್ವೇ ವಾಲ್ವ್ಲು ಇಪ್ಪುಜಿ. ಬೊಕ್ಕ ಕುಡೊಂಜಿ ಮೇಜರ್ ಡೌಟ್ ಕೆಲವುದಕ್ಕೆ ಇಪ್ಪುಂಡು ದಾಯೆ ಬ್ರೋ 2 ಸ್ಟ್ರೋಕ್ ಗಾಡಿಲೆಗ್ ಆಯಿಲ್ ಮಿಕ್ಸ್ ಮಲ್ಪೇರಿ ಫ್ಯೂಲ್ ಬಾಡ್ನಾಗ ಅಂತ ಏತೋ ಜನ ಐತೆ ಗಾಡಿ ತೊಂದಿಪ್ಪೇರಿ ಆಯಿಲ್ ಮಿಕ್ಸ್ಲ ಮಲ್ತುಪ್ಪೇರಿ ಬಟ್ ಏರ್ಲ ದಾಯೆ ಪಾಡ್ನ ಆದು ಉಪ್ಪುಂದು ಯೋಚನೆ ಮಲ್ತಿಪ್ಪೇರಿ. ದಾಯೆಂದು ಪಂಡ ಒಂದೇನ ಇಂಜಿನೇ ಐಕ್ ಮೇಯ್ನ್ ರೀಸನ್ ಒಂದೇನ ಇಂಜಿನ್ 2 ಸ್ಟ್ರೋಕ್ ಇಂಜಿನ್ ಎಂಚಾದ ಪಂಡ ಐನ ಪಿಸ್ಟನ್ಗೂ ಉಬೇ ಲೂಬ್ರಿಕೆಂಟ್ ಪಂಡ ಪಿಸ್ಟನ್ ಮೂಮೆಂಟ್ಗೂ ಉಬೇ ಒಂಜಿ ಆಯಿಲ್ ಸಪ್ಲೈ ಇಪ್ಪುಜಿ ಐಕ್ ಬೋಡಾದು ನಮ್ಮ ಪೆಟ್ರೋಲ್ಗೆ ಆಯಿಲ್ ಪಾಡಿ ಅಂದ ಪಂಡ ಅವು ಪಿಸ್ಟನ್ ಮೂಮೆಂಟ್ಗೆ ಮಸ್ತ್ ಈಸಿ ಆಪುಣದು ಪಂಡಗೋಸ್ಕರ ನಮ್ಮ ನಿಜವಾದ ಆಯಿಲ್ ಪಾಡ್ನಿ ಬೇತೆ ವಾ ರೀಸನ್ಗಳಾಗ್ತು. ಸೊ ಪಿಸ್ಟನ್ ಮೂಮೆಂಟ್ಗೆ ಒಂಜಿ ಲೂಬ್ರಿಕೆಂಟ್ದ ಅಗತ್ಯ ಪುಂಡು. ಪೆಟ್ರೋಲ್ದ ಥಿಕ್ನೆಸ್ ಒಂಜಿ ಪಿಸ್ಟನ್ ಮೂಮೆಂಟ್ ಮಾಡ್ಪುನಾತ್ ಖಂಡಿತ ಐಟ್ ಒಂಜಿ ಪೆಟ್ರೋಲ್ದ ಥಿಕ್ನೆಸ್ ಭಯಂಕರ ಕಮ್ಮಿ ಪೆಟ್ರೋಲ್ ಎಂಚ ಬರ್ನಾದು ಪೋಪುಂದು ನಿಗ್ಲೆಲ್ಲ ಗೊತ್ತುಂಡು. ಸೊ ಐಕ್ ಒಂಜಿ ಆಯಿಲ್ದ ಬೇಲೇನು ಖಂಡಿತವಾದ ಪೆಟ್ರೋಲ್ಗೆ ಮಲ್ಪೆರ ಬಜಿ. ಸೊ ಐಕ್ ಆ ಲೂಬ್ರಿಕೆಂಟ್ಗೆ ಬೋಡಾದು ನಮ್ಮ 2 ಸ್ಟ್ರೋಕ್ ಇಂಜಿನ್ ಲೆಗ್ ಆಯಿಲ್ ಮಿಕ್ಸ್ ಮಾಡ್ಪುನೆ. ಈ ಬ್ಯೂಟಿಫುಲ್ ಗಾಡಿನ ಒಂಜಿ ಸರ್ತಿ ಸ್ಟಾರ್ಟ್ ಮಾಡ್ತಿಜಿಂದ ಇನ್ನು ಸೌಂಡ್ ಕೇಂದ್ರಜಿಂದ ಆ ಗಾಡಿಗೆ ಒಂಜಿ ಮರ್ಯಾದೆ ಇಜ್ಜಿ. ಸೊ ಯಾನು ಈ ಗಾಡಿನ ಸ್ಟಾರ್ಟ್ ಮಾಡ್ತೋಜಾವೆ ಒಂದೊಟ್ಟೊಂಜಿ ಮಲ್ಲ ಪ್ರಾಬ್ಲಮ್ ಉಂಟುದುಲೆ ಫ್ಯೂಲ್ ಓವರ್ಫ್ಲೋ ಆಪುನ ಒಂಜಿ ಪ್ರಾಬ್ಲಮ್ ಇಪ್ಪುನ. ಸೊ ಏಪ ಗಾಡಿ ಉಂತಾನಗಲ ಫ್ಯೂಲ್ನ ಕಟ್ಟದು ಉಂತಾವಡು ಒಂಜಿ ಸಮಸ್ಯೆ ಒಂದೈತೆ ತುಲೆ ಆ ಸೌಂಡ್ಗೆ ಏನ್ಲೆ ಎಂಚಿ ಸೌಂಡು ಇತ್ತೆ ಗೊತ್ತಾದಪ್ಪು ಮ್ಯಾಕ್ಸಿಮಮ್ ಪೀಪಲ್ ದಾಯಿ RX100 RX135 ಪಂಡ ಸೈಪೇರ್ದು ಪಂಡ ಒಂದೇ ಸೌಂಡ್ಗೆ ಬೋಡಾದು ಎಂಚಿನ ಒಂಜಿ ಆ ಒಂಜಿ ಸೌಂಡ್ ಒಂದು ಪಂಡ ಎಂಕೆ ಒಂಜಿ ಮನಸ್ಸು ರಾವೊಂದು ವಿಷಯ ಏನಡ ಒಂಜಿ ಈ ಗಾಡಿ ಇತ್ತನ ಏತು ಪೊರ್ಲಿತ್ತನದು ಆತು ಸೂಪರ್ ಸೌಂಡ್ ಓ ಮರಿಯಾರ್ಡು ನಲ್ಲ ದಾಯ ಮಜಾ ಅಂದ್ ಪಂಡ ಒಂದೇನ ಪೂರ ಡ್ರಮ್ ಬ್ರೇಕ್ಲತ್ತ ಮರಿಯಾರ್ಡು ಪ್ರತಿ ಒಂಜಿ ಬ್ರೇಕ್ಲ ಒಂದೆಲ್ಲ ಜಾಮ್ ಆಪುಡು ಬ್ರೇಕ್ ಬರ್ತನ ಫುಲ್ ಸೌಂಡೇ ಗಾಡಿ ಒಂಜಿ ಕೊನೆಯ ಒಂಜಿ ಲೈಟ್ ವೈಟ್ ಐನ ಒಂಜಿ ವೆಹಿಕಲ್ ಕೊನೆಯ ಒಂಜಿ ಫೀಲ್ ಇಪ್ಪುಂಡು ತೊಲೆ ತರ್ಡ್ ಗೇರ್ಡ್ ಈತ್ ಮಲ್ಲ ಚಡೌನ್ ಬರ್ತದುಂಡು ಈ ಗಾಡಿ ಇತ್ತದ ವೆಹಿಕಲ್ ಬರ್ತವನಿಗೆ ಆಲೋಚನೆ ಮಲ್ಪೆ ಎಂಚಿನ ಆಫ್ ರೋಡ್ ಇಟ್ಲ 1 ಹ್ಯಾಂಡೆಡ್ ಅದು ಹ್ಯಾಂಡಲ್ ಮಲ್ಪುನಿ ಇಂದುವೇಂದಿನ ಸ್ಪೆಷಾಲಿಟಿ ದಾದ ಅಂದ್ಕೇಂಡ 1 ಹ್ಯಾಂಡಲ್ ಅದು ಎಂಚಿನ ರೋಡ್ ಇಡ್ಬೋಣ ಕೊಡೋಲಿ ಯಾನು ಕ್ಲಚ್ ಬರ್ತಂದ್ರೆ ಗೇರ್ ಬಾಡೋದಿಲ್ಲ ಅಂಚೆ ಆ್ಯಕ್ಚುಲ್ ಅದು ಗೇರ್ ಬಾಟ್ರೆ ಹೆಜ್ಜಿ ಕ್ಲಚ್ ಬರ್ತಂದಿಲ್ಲ 4th ಗೇರ್ ಈ ಚಡೌನ್ ಬರ್ತಾ ಒಂದುಂಡು ಈ ಗಾಡಿ ಏತು ಮಲ್ಲ ಚಡೌನ್ ಇದುಗೆ ಈ ಗಾಡಿದ ಒಂಜಿ ಮಲ್ಲ ಸ್ಪೆಷಾಲಿಟಿ ಈ ಗಾಡಿದ ಒಂದು ಏರು ದೆಪ್ಪ ಅಂದರೆ ಏರು ಸ್ಲೋಲ ಬೋಪುನಿ ಈ ಗಾಡಿ. ಸೊ ಒಂದೇಟು ಬ್ರೇಕ್ ತುಲೆ ಪೂರಾ ಡ್ರಮ್ ಬ್ರೇಕೇ ಬರ್ಪನೆ ಪಿರಾವಲ ಫ್ರಂಟ್ ಎಲ್ಲ ಒಂದೇನ ಗೇರ್ ಬಾಕ್ಸ್ ಎಂಚ ಅಂದ್ ಬಂಡ ಸೇಮ್ ಇತ್ತದ ವೆಹಿಕಲ್ಸ್ ಎಂಚ ಉಂಟು ಫಸ್ಟ್ ಗೇರ್ ಫ್ರಂಟ್ ಬುಕ್ಕ ಪೂರ ಮಿತ್ ಮಲ್ತೊಂದು ಪೋಪನೆ ಲಿಫ್ಟ್ ಮಲ್ಪನಂಚಿನ ಸೇಮ್ ಇತ್ತದ ಪಲ್ಸರ್ ಪೂರ ಬರ್ಪನತೆ ಸೇಮ್ ಅವಿ ಸೇಮ್ ಪ್ರೊಸೀಜರ್ ಒಂದಿನ ಗೇರ್ ಬಾಕ್ಸಲ್ಲೇ ಇಪ್ಪುನೆ ಬೊಕ್ಕ ಬ್ಯಾಕ್ ಸೈಡ್ ಲಾತಿ
ಡ್ರಮ್ ಬ್ರೇಕ್ ಏಪನ್ ಇತ್ತ ಪೂರ ಕಸ್ಟಮೈಸ್ ಮಾಡ್ಬೇರಿ ಈ ಗಾಡಿಗೆ ಮೈನ್ ಡಿಮಾಂಡ್ ಇಪ್ಪನ್ನ ಇಕ್ಬೋದು ಈ ಗಾಡಿ ನೆಂಚಬೋಡು ನಿಕ್ಲಿಗೆ ಅಂಚ ಕಸ್ಟಮೈಸ್ ಮಾಡ್ತಾರೆ ಮ್ಯಾಗ್ವಿಲ್ ಪಾಡೋಲಿ ಒಂದೇನ ಮಡ್ಗಡ್ನ ಪೂರ ಚೇಂಜ್ ಮಾಡ್ತದೆ ಇತ್ತೆ ಫೈಬರ್ ಮಡ್ಗಡ್ ಪಾಡುವೇರು ಅವು ಪಾಡೋಲಿ ಒಂದು ಪೂರ ತೊಲೆ RX ಅಂದು ಆ್ಯಕ್ಚುಲ್ ಅದು ಐನ್ಲ ಕಸ್ಟಮೈಸ್ ಮಾಡ್ತು ಒಂದಕ್ಕೆ ಪಾಡೋನಲ್ಲಿ ಮುಲ್ಪ ಒಂದೇನ ರ್ಯಾಶ್ ಗಾರ್ಡ್ಸ್ ಪೂರತೊಲೆ ಏತು ಸೋಕು ಫುಲ್ ಕರ್ಬನೆ ಒಂದೇನ ಚಾಸಿಸ್ ತುಲೆ ಎಂಚ ಉಂಡೊಂದು ಫುಲ್ ಮೆಟಲ್ ಒಲ್ಪಾನ್ಲ ಫೈಬರ್ ಉಂಡತುಲೆ ಒಂದೇನು ಎಂಚಿನ ರ್ಯಾಲಿಗಳ ಕೊನೋಲಿ ಮಾರೆ ಆರಾಮ್ಸೆ ಈತು ಪೂರ ಸಕ್ಸಸ್ ತೂಯಿನ ವೆಹಿಕಲ್ ತಾಯಿ ಸಡನ್ ಅದು ಸ್ಟಾಪ್ ಆನದು ನಿಗಲೆ ಕೇರ ಕಾಣಲ ಐಡಿಯಾ ಉಂಡ ಸೊ ಮೇನ್ ರೀಸನ್ ದಾಯಿ ಸ್ಟಾಪ್ ಆನದು ಪಂಡ ಈ ವೆಹಿಕಲ್ 2 ಸ್ಟ್ರೋಕ್ ಇಂಜಿನ್ ನಮ್ಮ ಇಂಡಿಯಾಡ್ 2004-5 ಡೇಸ್ ಸಾಧಾರಣ ಪಾತ್ರ ಆವಂದಿತ್ತು 4 ಗಾನಗನೆ ನನ್ನ 2 ಸ್ಟ್ರೋಕ್ ಇಂಜಿನ್ ಸ್ಟಾಪ್ ಮಾಡ್ಬೋದು ದಾಯ ಪಂಡ ಅಂದಿಟ್ಟು ಭಯಂಕರ ಪೊಲ್ಯೂಷನ್ ಆಪುಂಡು ಒಂದಿಟ್ಟು ಸ್ಮೋಕ್ ಡೈರೆಕ್ಟ್ ಆದ ಪಿದಾಯಿ ಬಂದಿప్పుడు ಮಸ್ತ್ ಪೊಲ್ಯೂಷನ್ ಆಪುಂಡು ನಮ್ಮ ಎನ್ವೈರ್ಮೆಂಟ್ಗೆ ಪಂಡದು ನಮ್ಮ ಸರ್ಕಾರ ಒಂದೇನು ಒಂದು ಅಪಗನೆ ಆರ್ಡರ್ ಮಾಡ್ತಾರೆ 2004 ಗನಗನೆ ಪಾತ್ರ ಒಂದಿತ್ತು ಬಟ್ 2005 ಗನಗ ಇನ್ನು ಇಂಪ್ಲಿಮೆಂಟ್ ಮಾಡ್ತು ಬಿಡಿರಿ ಐದು ಬುಕ್ ಇಂಡಿಯಾಡು ಖಾಲಿ ಈ ಒಂಜಿ ಬೈಕ್ ಆತು ಏತು 2 ಸ್ಟ್ರೋಕ್ ವೆಹಿಕಲ್ಸ್ ಉಂಡವು ಪೂರ ಸ್ಟಾಪ್ ಆಂಡು ಸೊ ನಿಕ್ಲಿತ ಪನ್ವಾರು ಅಪಗ ಸ್ಟಾಪ್ ಆಂಡು ಮಾರೆ ಬುಕ್ಕ ದಾಯಿ ಈ ಗಾಡಿಗೆ ಈತೊಂಜಿ ಮರ್ಲು ಈತೊಂಜಿ ಕ್ರೇಜ್ ಈತೊಂಜಿ ಡಿಮ್ಯಾಂಡ್ ದಾಯಿಂದ ನಿಕ್ಲಿಗೆ ಏತೋ ಜನಕ್ಕೆ ತರೆಟ್ಟು ಬರೋದಿಪ್ಪು ಮೇನ್ ರೀಸನ್ ದಾಯಿಂದ ಪಂಡ ಈ ಗಾಡಿನ ಎಂಚ ಬೋರ್ಡ್ ಅಂಚ ಕಸ್ಟಮೈಸ್ ಮಾಡ್ತೊಂಡ್ಲಿ ತುಲೆ ಇತ್ತದ ವೆಹಿಕಲ್ಸ್ ಪೂರ ನಿಕ್ಲಿಗೆ ಬೋರ್ಡ ಇಲ್ಲಕ್ಕೆ ಕಸ್ಟಮೈಸ್ ಮಾಡ್ತೊಂಡ್ರೆ ರಾಪುಜಿ ಮೇನ್ ವೈಟ್ ಮನೆ ಇಂಜಿನ್ ಸಮೇತ ಕಸ್ಟಮೈಸ್ ಮಾಡ್ತಾರೆ ರಾಪುಜಿ ಈ ಗಾಡಿ ನಿಗ್ಲಿಗೆ ಇಂಜಿನ್ ಮುಟ್ಟಲ ಕಸ್ಟಮೈಸ್ ಮಾಡ್ಪೋಲಿ ಸೊ ಐಕ್ ಬೋರ್ಡ್ ಅದು ಇತ್ತೆ ಏತ್ ರೇಸ್ಲು ಪೂರ ಮಲ್ಪಿರ ಆಫ್ ರೋಡ್ ರೇಸ್ ಮಲ್ಪನಂಚಿನ ವೆಹಿಕಲ್ ಇಂಡಿಯಾಡು ಉಂಡು ಪನ್ಲ ಇತ್ತೆ ಬತ್ತಿಪ್ಪು ಹಿಮಾಲಯನ್ ಬತ್ತಿಪ್ಪು ಅಥವಾ ಎಕ್ಸ್ಪಲ್ಸ್ ಬತ್ತಿಪ್ಪು ಏತು ವೆಹಿಕಲ್ ಬತ್ತನದು ಪನ್ಲ 2 ಸ್ಟ್ರೋಕ್ದ ಪವರ್ 2 ಸ್ಟ್ರೋಕ್ದ ಒಂಜಿ ಸ್ಟೆಬಿಲಿಟಿ ಖಂಡಿತವಾದಲ ನಮ್ಮ ಇತ್ತೆ ಬರ್ಪನ 4 ಸ್ಟ್ರೋಕ್ಲಿಗೆ ಗ್ಯಾರಂಟಿ ಬರ್ಪುಜಿ ಗಾಡಿ ಜಾಸ್ತಿ ದಾದ ಪಂಡ ಎಲೆಕ್ಟ್ರಿಕಲ್ ವರ್ಕ್ ದಾಲ ಇಜ್ಜಿಂದಿಟ್ಟು ಕಂಪ್ಲೀಟ್ ಅದೊಂದು ಟೆಕ್ನಿಕಲ್ ಅದು ದಾಲ ತೂವೊಂದು ಇಜ್ಜಿ ಗಾಡಿ ಬಾಕಿ ಅನ್ನೋದು ಮಲ್ಲ ಒಂದ ಫ್ಯೂಲ್ ಖಾಲಿ ಅದು ಬಾಕಿ ಹೊಡತಂದಿ ಬುಕ್ಕ ಎಲೆಕ್ಟ್ರಿಕ್ ಪ್ರಾಬ್ಲಮ್ ಬತ್ತೋಲ್ಲ ಬಾಕಿ ಅಪ್ಪನೆ ಇಂಚಿನ ಪುರ ದಾದಾಲ ಪ್ರಾಬ್ಲಮ್ ಉಂಟುಲೆ ಕಂಪ್ಲೀಟ್ ದಾದಾಲ ದೆಟ್ಟೊಂಜಿ ಎಲೆಕ್ಟ್ರಾನಿಕ್ಸ್ ವಿಷಯ ಉಂಡತುಲೆ ಖಾಲಿ 14 BHP 12.35 Nm ಟಾರ್ಕ್ ಲೈಪ್ ನಿಂದು ಗಾಡಿ ಏತ್ ಕಮ್ಮಿ ತುಲಿ ಏತ್ ಕಮ್ಮಿ ಪಂಡ ಏತ್ ಕಮ್ಮಿ ಇತ್ತದ ಗಾಡಿಲು ಪೂರ ಏತ್ ಪವರ್ನ ಪ್ರೊಡ್ಯೂಸ್ ಮಲ್ಪ ಆನ್ಲ ಈ ಗಾಡಿ ಜಾಸ್ತಿ ಪವರ್ಫುಲ್ ಆದ ದಾಯಂದು ಪಂಡ ಐನ ಇಂಜಿನ್ 2 ಸ್ಟ್ರೋಕ್ ಖಾಲಿ 2 ಸ್ಟ್ರೋಕ್ ಪವರ್ನ ಪ್ರೊಡ್ಯೂಸ್ ಮಾಡ್ತು ಕೊರ್ಕೊಂಡು ಇತ್ತದ ಪೂರ 4 ಸ್ಟ್ರೋಕ್ಲು 4 ಸ್ಟ್ರೋಕ್ ಆವಡು ಸೊ ಅವೇ ಮೇಜರ್ ಡಿಫರೆನ್ಸ್ ಈ ಗಾಡಿಗಳ ಇತ್ತದ ಗಾಡಿಗಳ ಸೊ ಇತ್ತೆ ಪೂರ ಈ ಗಾಡಿಗೆ ಸ್ಪೇರ್ಸ್ ತಿಕ್ಕೊಂಡು ಅಂದು ಆ್ಯಕ್ಚುಲಿ ಅದು ನಿಗ್ಲಿಕ್ಕೆ ಏನುವರು ಸೀರಿಯಸ್ ಅದು ನೋಡ ಎಂಕಲ ಗೊತ್ತಿಜ್ಜಿ ಯಾನ್ಲ ಈ ಗಾಡಿನ ಪೂರ ಮೇಂಟೈನ್ ಮಾಡ್ತಿದ್ದಿ ನಾ ಫ್ರೆಂಡ್ ಪನ್ಲೆಕ್ಕ ಯಾನ್ ಪನ್ಪ ಈ ಗಾಡಿಗೆ ಸ್ಪೇರ್ಸ್ ಪೂರ ತಿಕ್ಕು ಅದಕ್ಕೆ ಕೆಲವು ಪೂರ ಕಂಪೆನಿಲು ಪ್ರೈವೇಟ್ ಕಂಪೆನಿ ಕಸ್ಟಮೈಸ್ ಮಾಡ್ತು ಕೊರ್ಪಾಗೆ ಇಂಚಿನ ಬೋರ್ಡ್ಲ ಸ್ಪೇರ್ ಪಾರ್ಟ್ಸ್ ಅದೆಲ್ಲ ಬೋರ್ಡ್ ಒಂದಿಟ್ಟು ದಾದ ಉಂಟು ಪನ್ಲೆ ಸ್ಪೇರ್ ಪಾರ್ಟ್ಸ್ ಮೇಯ್ನ್ ಬೋಂಡು ಪಂಡ ಇಂಜಿನ್ ಬೋರ್ಡ್ ಪಂಡ ರಿಬೋರ್ ಹಾಕೊಂಡು ಒಂಜಿ ಕಾರ್ಪೊರೇಟ್ ಬೋರ್ಡ್ ಪಂಡ ನಿಗ್ಲೆ ಕಸ್ಟಮೈಸ್ ಮಾಡ್ತು ಕೊರ್ಪೇರು ಬೊಕ್ಕ ಸ್ವಿಚಸ್ ಎಂದಕ್ಕೆ ಒಯ್ನ ಬೋರ್ಡ್ಲ ಮಾಡಿಫೈ ಮಾಡ್ತು ಪಾಡೋಲಿ ಬೊಕ್ಕ ದಾದ ಉಂಟು ಪನ್ಲೆ ಮೇಜರ್ ಚೇಂಜ್ ಮಾಡ್ಪಾರ ಅಂದ್ ದಾಲ ಇಜ್ಜಿ ಶಾಕ್ ಅಬ್ಸರ್ವ್ ಪೋಂಡ ಓನ್ಲ ಬೇತೆ ಗಾಡಿದ ಶಾಕ್ ಅಬ್ಸರ್ವ್ಸ್ ಸಸ್ಪೆನ್ಷನ್ಸ್ ಪಾಡೋಲಿ ಶಾಕ್ ಅಬ್ಸರ್ವ್ಸ್ ಪಾಡೋಲಿ ಸೊ ಒಂದಿಟ್ಟು ದಾಲ ಮಸ್ತ್ ಟೆಕ್ನಿಕಲ್ ಆದ ಯೋಚನೆ ಮಲ್ಪರ ಪಂಡದು ದಾಲ ಇಜ್ಜಿ ಒವ್ವೇ ಒಂಜಿ ಸ್ಪೇರ್ಸ್ ಆದಪ್ಪು ಈ ಗಾಡಿಗೆ ಈಸಿ ಅದು ಅವೈಲೇಬಲ್ ಆಪುಂಡು ಪಂಡ ತಿಕ್ಕುಜಿಂದು ಪಂಡಲ ಆರ್ಡರ್ ಮಾಡ್ತಾನೆ ಪಂಡ ಇತ್ತೆಲ್ಲ ತಿಕ್ಕೊಂಡು ಬುಕ್ಕೊಂಜಿ ಮೇಜರ್ ಕ್ವಶನ್ ಆದ ಪಂಡ ಈ ಗಾಡಿಗೆ 1.5 ಲಕ್ಷ 2 ಲಕ್ಷ ಕೊಡ್ದು ತೊನಲಿ ಅಂದ್ ಕೇಂಡ ರಡ್ ಕ್ಯಾಟಗರಿದ ಬೈಯರ್ಸ್ ಇಪ್ಪೇರು ವೆಹಿಕಲ್ ಒಂಜಿ ಕ್ರೇಜ್ಗೆ ಬೋಡಾದು ಗಾಡಿ ಬೈಪ್ ಅವನಾಗ್ಲು ಬುಕ್ಕ ಒಂಜಿ ಲಾಂಗ್ ಟೈಮು ಯೂಸ್ ಮಾಡ್ಬೋದು ಎಂಕೊಂಚೂರು ವರ್ತ್ಫುಲ್ ಆವೊಂದು ಪನ್ಪನಾಗ್ಲು ರಡ್ ಟೈಪ್ದು ರಡ್ ಕ್ಯಾಟಗರಿಟ್ ಒಂದು ಆ ಕ್ರೇಜ್ಗೆ ಬೋಡಾದ ಗಾಡಿ ಬೈಪ್ ಅವನಾಗ್ಲಿಕ್ಕೆ ಮಾತ್ರ ಇನ್ ಕೇಸ್ ಈ ಗಾಡಿ ನಿಗ್ಲೊಂಜಿ ಬ್ಯಾಂಗ್ಳೂರು ಮುಟ್ಟನ ಅತಂಡ ಒಂಜಿ ಕುಡ್ಲ ಮುಟ್ಟನ ಪೋದು ಬರ್ರ ಇಗ್ಲೊಂಜಿ ಇಮ್ಯಾಜಿನ್ ಮಾಡ್ತೊಳ್ಳಿ ಏತು ಫ್ಯೂಲ್ ಕನ್ಸ್ಯೂಮ್ ಮಲ್ಪುಂಡು ಈ ಗಾಡಿ ಅಂಚನೆ ಆತು ದೂರ ಪೂರ ಪೋದು ಬರ್ರ ಪೂರ ಬಲ್ಲಿ ಚೂರು ಲಾಂಗ್ ಟೈಮ್ ಯೂಸ್ ಮಲ್ಪ ನಮ್ಮ ಒಂಜಿ ಡೈಲಿ ಯೂಸ್ಗೂ ಪೂರ ವೆಹಿಕಲ್ ಬೋರ್ಡ್ ಪಂಡ ಓವಾನ್ ಒಂಜಿ ಬೇತೆ ವೆಹಿಕಲ್ ಇದೆ ತೊಂದೆಡ್ಡೆ ಈ ವೆಹಿಕಲ್ ಖಂಡಿತ ವರ್ತಾತು 1.5 ಲಕ್ಷ ಕೊಡ್ದು ಎಂಕದಾನ ವ್ಯಾಲ್ಯೂ ಫಾರ್ ಮನಿಯಿಂದ ಆಪುಜಿ ಬೊಕ್ಕ ಒಂಜಿ ಕ್ರೇಜ್ಗೆ ಏನಡಲ್ಲ ಒಂಜಿ ವೆಹಿಕಲ್ ಬೋರ್ಡು ಇಂಚಿನ ಒಂಜಿ ವೆಹಿಕಲ್ ಬೋರ್ಡು ಒಂಜಿ RX ಸೀರೀಸ್ ಒಂಜಿ ವೆಹಿಕಲ್ ಏನಡಲ್ಲ ಇತ್ತನದು ಪಂಡ್ರ ಬೋರ್ಡ್ ಅದು ದೇತೊಂಡ ಖಂಡಿತ ದೇತೊನೊಳ್ಳಿ ಬೊಕ್ಕ ಡೈಲಿ ಯೂಸ್ಗೂ ಪೂರ ಮಸ್ತ್ ಲಾಂಗ್ ಪೂರ ಕೊನಪೆ ಪಂಡ ಆ ಅಂಚಿನಾಗ್ಲಿಗೆ ಈ ವೆಹಿಕಲ್ ಖಂಡಿತವಾದಲ್ಲ ಹತ್ತು ಸೊ ಇತ್ತ ನಿಖಿಲ್ ಪನ್ಲೆ RX 100 RX 135 RX G RX Z ಓ ಮಸ್ತ್ ಟೈಪ್ ದ ವೆಹಿಕಲ್ಸ್ ಬರ್ತನೆ ಒಂದೇಟ ನನಲ ಒಂಜಿ ಸ್ಪೆಷಲ್ ಆಯ್ನ ಅಂಚಿನ ಒಂಜಿ ವೆಹಿಕಲ್ ಉಂಟು RD 350 ಇಂದು ಪಂಡದು ಭಯಂಕರ ಡಿಮಾಂಡ್ ಇತ್ತು 3 ಲಕ್ಷ ಕೊಂಡಲ ತಿಕ್ಕುಜಿ ನಿಕ್ಲೆ ಒಂಜಿ ಫೋಟೋ ಬಾರ್ದುಪ್ಪೆ ಏ ಪಾನ್ಲ ಅವೇ ಗಾಡಿ ತಿಕ್ಕನ ಇನ್ನ ಸ್ಪೆಸಿಫಿಕೇಶನ್ ಪೂರ ಆ ವಿಡಿಯೋ ಪನ್ಪೆ ನಾನೊಂಜಿ ವೆಹಿಕಲ್ ಕೆಲವು ಮಲ್ಪೆರ ಉಂಟು ಸುಜುಕಿ ಸಾಮುರಾಯಿ ಸುಜುಕಿ ಶೋಗನ್ AX 100 ಯಾನ್ ಪಂಡೆ ತನಮ ಈ 2 ವೀಲರ್ದ ಒಂಜಿ ಲೆವೆಲ್ನೇ ಬೇತೆ ಲೆವೆಲ್ಗೆ ನಿಜವತ್ತು ಕೊನೆಯರ ಆ ಗಾಡಿಯ ಒಂಜಿ ಕಾರಣ ಅಂತ ಪನೋಳಿ
ದಯೆಂದು ಪಂಡ ಅಪಗ ಪೂರ SD ರಾಯಲ್ ಎನ್ಫೀಲ್ಡ್ಲೆ ರೋಡ್ಲು ಬಲ್ತೊಂದಿತ್ತನೆ ಅವು ಬುಂಡ ಚೇತಕ್ಕೆ ಗೊತ್ತನ ತನಿಗೆ ಸ್ಕೂಟರ್ಲು ಬಲ್ತೊಂದಿತ್ತನ ಕಾರಳು ಒಂಜಿ 2 ವೀಲರ್ಡ್ ಒಂಜಿ ಬೇತನೆ ಒಂಜಿ ಲೆವೆಲ್ಗೆ ಕೊಂಡೋಗಿ ಅಂಚಿನ AX100 ಅಂಚಿನ ಪೂರ ವೆಹಿಕಲ್ ತಿಕ್ಕಿನ ಖಂಡಿತ ನಾನಲ್ಲ ಮಲ್ಪಗ 4 ವೀಲರ್ಸ್ ಎರಡು ಮೂಜಿ ವಿಡಿಯೋ ಎಡಿಟ್ ಮಲ್ಪರ್ನೇ ಉಂಡು ಇಂಕ್ ಸೊ ನನ್ನೆಲ್ಲ ಸಪೋರ್ಟ್ ಮಾಡ್ತದೆ ಇಪ್ಲೆ ಇಂಚನೆ ಇಂಕ್ ತುಳುವೇರು ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ ಅಗ್ಲಿಗೆ ಏತಾಪನ ಆತ ಇನ್ಫಾರ್ಮೇಷನ್ ಏನು ಖಂಡಿತವಾದಲ್ಲ ಕೊರಲ ಟ್ರೈ ಮಲ್ಪೆ ಸೊ ಏರು ಮಾತ ಇತ್ತೆ ಈ ವಿಡಿಯೋ ತೂಂದಿಲ್ಲರ ಫಸ್ಟ್ ಪೋದೊಂಜಿ ಫಾಲೋ ಬಟನ್ ಒತ್ತಲೆ ಅಂಚನೆ ಫೇಸ್ಬುಕ್ ಯೂಟ್ಯೂಬ್ ತೂಂದಿತ್ತಂಡ ಪೋದೊಂಜಿ ಸಬ್ಸ್ಕ್ರೈಬ್ ಮಾಡ್ತೊಂಡೆ ಒಂಜಿ ಮಲ್ಲ ಒಂಜಿ ಮೋಟಿವೇಶನ್ ಮಲ್ಲ ಒಂಜಿ ಸಪೋರ್ಟ್ ಕೊರ್ಲೆಗೆ ಆಪಣ ಒಂಜಿ ಬಡ ಯೂಟ್ಯೂಬರ್ಗೆ ಸೊ ತಿಕ್ಕಗ ನಾನೊಂಜಿ ವಿಡಿಯೋಡು ಇಂಚನೆ ಒಂಜಿ ಒಂಜಿ ಬೆಸ್ಟ್ ವೆಹಿಕಲ್ ದೊಟ್ಟು ನಾನೋರೇ ಅನ್ನಿಗ್ಲೇನು ತಿಕ್ವೆ ಅಡೆ ಮುಟ ಬಾಯ್ ಬಾಯ್.